ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಎಂಚೊಲ್ಲಾರ್ಪುರ ನಮ್ಮ ಯೂಟ್ಯೂಬ್ ಚಾನಲ್ಗೆ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬರ್ ಆಲೆ, ಕಮೆಂಟ್ ಮಲ್ಪ್ಲೆ. ನಮ್ಮ ಈ ಚಾನಲ್ಗೆ ಆ್ಯಪಲ ನಿಕಲ ಸಪೋರ್ಟ್ ಉಪ್ಪಾಡು. ಥ್ಯಾಂಕ್ ಯು. ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕೃಪೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು.
ಈ ಪವಿತ್ರವಾದಿತ್ತಿನ ಈ ದುರ್ಗಾ ಪರಮೇಶ್ವರಿ ಸನ್ನಿಧಿಡೆ ಎಂಕಲ್ನ ಯುವಕರಿಂದ ಸುಮಾರು 47 ವರ್ಷ ಕರೆಯುಂಡು. ಈ ಯುವಕರೊಂದು ಈ ಪರಿಸ್ಥಿತಿ ಬರೋದ್ನಾಂಡ ಎಂಕಲ್ನೆಟ್ಟು ಭಕ್ತಿ ಶ್ರದ್ಧೆಡು ಈ ದೇವರನ್ನ ಈ ಮಂಗಳ ಕಾರ್ಯವನ್ನು ಮಲ್ಪುನ ಕೆಲಸದೊಡೆ ಮಾತ್ರ ಎಂಕಲು ಸೀಮಿತವಾದ ಇತ್ತಿನ ಒಂದು ಸಂಸ್ಥೆ. ಈ ಎಂಕಲು ಪ್ರತಿ ವರ್ಷಲ ಮಂಗಲೋತ್ಸವ ಮಲ್ಪುನ ಒಂದು ಕಾರ್ಯಕ್ರಮ ಉಂಡು ದೇವರ ಸನ್ನಿಧಿಡೆ ಮಾತೆಲ್ಲ ಏಕತೆ ಒಂದೇ ಮನಸ್ಸಿಡು ಮಾತ ಈ ದೇವರ ಸೇವೆ ಮಲ್ತೊಂದಿಲ್ಲಿರಿ. ಅಂಚೆನೆ ಅಕ್ಕಲು ಮಲ್ಪನ ಉದ್ಯೋಗಗಳು ಮಾತ್ರ ಅಭಿವೃದ್ಧಿ ಆಗ್ತೀರಿ. ದಯಪಂಡ ದೇವರ ಆಶೀರ್ವಾದ ಸಂಪೂರ್ಣವಾದ ಎಂಕಲ ಮಿತ್ತು ಒಂದು ಪಂಪನ ಒಂದು ಭರವಸೆ ಈ ಸಂದರ್ಭ ಯಾನ್ ಪಂಪ. ಈ ಮಂಗಳ ಕಾರ್ಯ ಮಲ್ಪನಾಗ ಮಾತೆಲ್ಲ ಎಂಕಲು ಒಟ್ಟುಗಾದು ಪೊರ್ಲುಡು ಅಕ್ಕಲ ಸೇವೆನೇ ದೇವರಿಗೆ ಈ ಮಲ್ಪನ ಈ ಸಂದರ್ಭಡು ಎಂಕಲು ಏರಡ ದುಡ್ಡು ವರ್ಣನ ಅವೇನು ದೇವರಿಗೆ ವಿನಿಯೋಗ ಮಲ್ತೊಂದಿಲ್ಲ. ಅಂಚೆನೆ ಪ್ರತಿ ಒಂಜಿ ದೀಪ ಮಲ್ಪನ ಸಂದರ್ಭಡು ಮಾತೆಲ್ಲ ಅಕ್ಕಲಕ್ಕನ ಸಹಾಯ ಮಲ್ತಿದ್ದು ಪೂರ ಎಂಕಲು ಈ ದೇವರ ಕೆಲಸನು ಎಂಕಲಿಗೆ ಹೊರಲುಡು ಮಲ್ತೊಂದಿಲ್ಲ. ಅಂಚೆನೆ ಎಂಕಲಿ ದೇವರ ಆಶೀರ್ವಾದ ಮಿತ್ತಿಗಿಲ್ಲ. ಇಂಚೆನೆ ಕೆಲಸ ಮಲ್ಪದ ಎಂಕಲಿಗೆ ಆಯುಷ್ಯ ಆರೋಗ್ಯ ಧನ ಸಂಪತ್ತು ಮತ್ತು ಕೊರದು ರಕ್ಷಣೆ ಮಲ್ಪಡು ಬಣ್ಣದ ದೇವರ ಪ್ರಾರ್ಥನೆ ಮಾಡ್ತಿದ್ದು ನಾನು ಅರ್ಜಿ ಪ್ರಾರ್ಥನೆ ಪ್ರತಿ ವರ್ಷ ಪ್ರತಿ ವರ್ಷ ಎಂಕಲು ಜನಕುಲ ಸಪೋರ್ಟು ಸಹಾಯ ಬೋಡೋದು सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके नारायणी नमोस्तुते गुरुदातात् परमे नमः कल्याण रामाय रामभद्राय राम मनोजमारुवेद
ಶರಣು ಸಿದ್ಧಿ ವಿನಾಯಕ ಶರಣು ವಿಘ್ನ ಪ್ರದಾಯಕ